ಹಳ್ಳಿ ಮದ್ದು ಯೂಟ್ಯೂಬ್ ಚಾನಲ್ ತೂವೊಂದುಪ್ಪುನ ಮಾತ ಜನಕ್ಲೆಗ್ಲ ಸೋಲ್ ಮೇಲಿನ ಸಂದ ಒಂದು ಇನಿಯಾನು ಮಂಜೋಲುದ ಬಗ್ಗೆ ಪನ್ನೊಂದುಲ್ಲ ವಿಡಿಯೋ ಲಾಸ್ಟ್ ಮುಡ ತೊಲೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದುಂಡು. ಹಳ್ಳಿ ಮದ್ದು ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಸಲ ತೂವೊಂದಿತ್ತಾಗ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮಂಜೋಲದ ಬಗ್ಗೆ ಪನ್ಪುನಾಂಡ ಭಾರತದ ತಿಕ್ಕುನ ಒಂಜಿ ಮಸಾಲೆ ಪದಾರ್ಥ ಪಂದು ಪನೊಲಿ. ಮಂಜೋಲು ಒಂಜೆ ಮಸಾಲೆ ಪದಾರ್ಥದ ಲೆಕ್ಕ ತೂಪುಜಿ ಉನೇನು ದುಮ್ಮುದ ಕಾಲಡ್ದಿಂಚಿ ಒಂಜಿ ಮರ್ದದ ಲೆಕ್ಕ ಬಳಕೆ ಮಲ್ತೊಂದುಲ್ಲ. ಮಂಜೊಲ್ಲುನು ನೀರ್ಗ್ ಪಾರ್ದು ಪಾಂಡ ನೆತ್ತೆ ಕ್ಲೀನ್ ಆಪುಂಡು. ಒಂದು ನಮನ ಜೀವಡ ಇತ್ತಿನ ಕೆಟ್ಟ ಕೊಬ್ಬುನು ನಾಶ ಮನ್ಪುಂಡು. ತೂಕ ಜಾಸ್ತಿ ಇತ್ತಿನಕುಲು ಮಂಜೊಲ್ಲುದ ಬಳಕೆ ಮಲ್ಪುಲೆ. ಮಂಜೊಲ್ಲುನು ಬಳಕೆ ಮಲ್ತನ ನಮನ ಜೀವದ ಉಲ ಇಪ್ಪುನ ಹೃದಯ ಕಿಡ್ನಿಗ್ ದಾಲ ಅವಂದಿ ಲೆಕ್ಕ ತೂಪುಂಡು. ಮೈಕೈ ಬೇನೆ ಇತ್ತಿನಕುಲು ಒಂಜಿ ಲೋಟ ಬೆಚ್ಚ ನೀರ್ಗ ಅರ್ಧ ಚಮಚ ಶುದ್ಧ ಮಂಜೊಲ್ಲ ಪೊಡಿ ಪಾರ್ದು ಪಾಂಡ ಮೈಕೈ ಬೇನೆ ಕಮ್ಮಿ ಆಪುಂಡು. ಮಂಜೊಲ್ಲ ಉಡ್ದು ನಮನ ರೋಗ ನಿರೋಧಕ ಶಕ್ತಿ ಹೆಚ್ಚಾಪುಂಡು. ಏಪ ರೋಗ ನಿರೋಧಕ ಶಕ್ತಿ ಹೆಚ್ಚಾಪುಂಡು ಅದಾಗ ನಮಕ್ ಸೀಕ್ ಬರ್ಪುನ ಕಮ್ಮಿ ಆಪುಂಡು. ಡಯಾಬಿಟೀಸ್ ಇತ್ತಿನಕುಲು ಮಿಸ್ ಮಲ್ಪನ್ನೆ ಮಂಜೊಲ್ದ ಪೊಡಿ ಬಳಕೆ ಮಲ್ಪುಲೆ. ಅದಾಗ ನೆತ್ತೆರಡು ಸಕ್ಕರದ ಅಂಶ ಕಮ್ಮಿ ಆಪುಂಡು. ಮಂಜೊಲ್ದ ಪೊಡಿನ ಹೀಲಿಂಗ್ ಪುಡಿ ಪಂದ್ ಪನೊಲಿ. ಗಾಯ ಆನಾಗ ಮಂಜೊಲ್ದ ಪೊಡಿ ಪೂಜಿನ ಗಾಯ ಬೇಗ ಕಮ್ಮಿ ಆಪುಂಡು. ಮಂಜೊಲ್ದ ಪೊಡಿ ಮೆದುಳುಗ್ಲ ಮಸ್ತ್ ಎಡ್ಡೆ. ಮಾನಸಿಕ ಕಾಯಿಲೆ ಆಯ್ನ ಆಲ್ಝೈಮರ್ ಸೀಕ್ ಬರಂದಿ ಲೆಕ್ಕ ಮಂಜೊಲ್ದ ಪೊಡಿ ಬೇಲೆ ಮನ್ಪುಂಡು. ನಮಕ್ ಜ್ಞಾಪಕ ಶಕ್ತಿ ಹೆಚ್ಚು ಮನ್ಪುಂಡು. ಮಂಜೊಲ್ಲುನು ಆಂಟಿ ಕ್ಯಾನ್ಸರ್ ಏಜೆಂಟ್ ಪಂದ್ ಪನೊಲಿ. ಕ್ಯಾನ್ಸರ್ ಜೀವಕೋಶ ಬೆಳವಣಿಗೆ ಅವೊಂದಿತ್ತನ ಮಂಜೊಲು ಅವೇನು ನಾಶ ಮನ್ಪುಂಡು. ಇನ್ನು ಮಂಜೊಲ್ ಪೊಡಿತ ಲಾಭಲು ನನ್ನ ಮಂಜೊಲ್ದ ಪೊಡಿ ಎಂಚ ಬಳಕೆ ಮಲ್ಪೊಲ್ಲಿ ಪಂದ್ ಪನ್ಪೆ. ಬಾಯ್ಡೆ ಇತ್ತಿನ ಕ್ರಿಮಿನ ಈ ಮಂಜೊಲ್ದ ಪೊಡಿ ನಾಶ ಮನ್ಪುಂಡು. ಅಂಚಾದ ಒಂಜಿ ಚಿಟಿಗೆ ಕಪ್ಪು ಉಪ್ಪು, ಒಂಜಿ ಚಿಟಿಗೆ ಮಂಜೊಲ್ದ ಪೊಡಿ, ಅರ್ಧ ಚಮಚ ಸಾಸಿವೆ ಎಣ್ಣೆ ಪಾಡ್ದು ಪೇಸ್ಟ್ದ ಲೆಕ್ಕ ಮಲ್ತು ಕೂಲಿ ತೆಕ್ಕಂಡ ಕೂಲಿಡ ಇತ್ತಿನ ಕ್ರಿಮಿ ನಾಶ ಆಪುಂಡು. ನಿಕ್ಲೆ ಗಾಯ ಆದ ಇತ್ತಿನ ಮಂಜೊಲ್ದ ಪೊಡಿಗೆ ನೀರು ಪಾಡ್ದು ಗಾಯದ ಮಿತ್ತು ಪಾಡುಂಡ ಗಾಯ ಬೇಗ ಕಮ್ಮಿ ಆಪುಂಡು. ದೊಂಡೆ ಬೇನೆ ಇತ್ತಿನ ಒಂಜಿ ಲೋಟ ಬೆಚ್ಚ ನೀರ್ಗೆ ಅರ್ಧ ಚಮಚ ಮಂಜೊಲ್ದ ಪೊಡಿ ಪಾಡ್ದು ಬಾಯಿ ಮುಕ್ಕುಲುಂಡ ಉಂದೆಡ್ದು ದೊಂಡೆ ಬೇನೆ ಬೇಗ ಕಮ್ಮಿ ಆಪುಂಡು. ಶೀತ ಆನಾಗ ಒಂಜಿ ಲೋಟ ಬೆಚ್ಚ ನೀರ್ಗೆ ಒಂಜಿ ಚಿಟಿಗೆ ಮಂಜೊಲ್ದ ಪೊಡಿ ಪಾಡ್ದು ದಿನಕ್ಕೆ 2 ಸಲ ಪರಂಡ ಶೀತ ಬೇಗ ಕಮ್ಮಿ ಆಪುಂಡು. ಸೂಪ್ ಸಲಾಡ್ ಮಲ್ಪುನಾಗ ಒಂಜಿ ಚಿಟಿಗೆ ಮಂಜೊಲ್ದ ಪೊಡಿ ಬಳಕೆ ಮಲ್ಪುಲೆ. ನನಲ ಟೇಸ್ಟ್ ಮಲ್ಪುನಾಂಡ ಅರ್ಧ ಚಮಚ ಆಲಿವ್ ಆಯಿಲ್ ಒಂಜಿ ಚಿಟಿಗೆ ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ಲೆ. ಇಂಚ ಮಲ್ತಂಡ ಮೂಜೇತಲ ಲಾಭ ಪಡೆಯಲಿ. ಮಂಜೊಲ್ದ ಪೊಡಿತ ಕಷಾಯ ಮಲ್ತು ಪರೊಲಿ. ಉನೇನು ಕಾಂಡೆ ಮಲ್ಪೊಲಿ. ಒಂದು ಜೀವಾಗ ಮಸ್ತ್ ಎಡ್ಡೆ. ಒಂದು ವಿಡಿಯೋಡು ಮಂಜೊಲ್ದ ಪೊಡಿತ ಬಗ್ಗೆ ಮಾಹಿತಿ ಕೊಡ್ತೆ. ಇಂಚಿನ ನನ್ನಲಾತ್ ಮಾಹಿತಿ ಕೊಡ್ತೆ ಮಾತ ಜನಕ್ಲೆ ಸೋಲ್ ಮೇಲೆ.